Good evening everyone. Good evening everyone. Good evening. Yam ಪಾತೆರದು ನಿಗುಲು ಎನ್ನೋಡು ಪಾತೆರಡು ಇಜ್ಜಿ ನಿಗುಲು ಮಾತೆರ್ಲ ಪಾತೆರಣ ಎನ್ನ ಒಂಜಿ ವಾಯ್ಸ್ ಸ್ಪೀಕರ್ಗೆ ಸಮ ಆಪುಂಡು ಎಂಚ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಾಡ್ಬುಕನೆ ಪೂರ ಬೊಂಬೈಡ್ ಬೈದಿ ಈಗ ಬೊಂಬೈದ ಒಂಚೂರು ತೋಚ್ ಪಾಲಿದ ಜಲಕ್ ಊರ್ದಾಕ್ಲಿ ಜೋರ್ ಕಲ್ಕೊಡು ನಿಗುಲು ಎನ್ನೋಡು ಬೊಂಬೆ ಬಾಟು ಸಿಯಾಲ ಮರ್ಲಿ ಎನ್ನೋಡು ನಿಗುಲ ಮರ್ಲು ಗಡಿನ ಆಕ್ಚುಲಿ ಯಾನ್ ಬೊಂಬೆ ಬಾಡಿಯರೆ ಬಲ್ಲಿ ಸೌಂಡ್ ಅಂಚಿಗೆ ಏನೋಡು. Okay, program start ಮಾಡ್ಬೇಕಾದೆ. Okay. ಮೂಡಾಯಿ ಘಟ್ಟ ಪಡ್ಡಾಯಿ ಕಡಲು, ಮೂಡಾಯಿ ಘಟ್ಟ ಪಡ್ಡಾಯಿ ಕಡಲು, ತೆನ್ಕಾಯ್ಡು ಬೀಜಡವು ಗಾಳಿ ತಂಪು, ತೆನ್ಕಾಯ್ಡು ಬೀಜಡವು ಗಾಳಿ ತಂಪು, ಬಡಕಾಯ್ಡು ಬೀಜಡವು ನಮ್ಮಪ್ಪೆ ಪಾಸೆ ತುಳುವ ಕಂಪು. ಮಾತ ತುಳುವಪ್ಪೆ ಬಂದುಲೇಗ್ ಇನಿ ದೀಪಕ್ ಮೇರ್ನ ಮದರಂಗಿದ ಲೇಸಿಗೆ ಓಕೊಂಡು ಬೈದಿನ ಮಾತ ಊರ ಪರ ಊರ ಬೆನ್ನರೆಗೆ ಯಾನಿಕಲ ಮೋಕೆದ ನಿರೂಪಕ ಎಂ ಸಿ ಕಾರ್ತಿಕ್ ಕುಂಚೂರು ಯೋಂಚಿ ಮದರಂಗಿದ ಲೇಸಿಗೆ ನಿಕಲಿನ ಮಾತಿನ ಮೋಕೆಡು ಎದುಕೊನೊಂದುಲ್ಲ ಬಂದುಲೆ ನಮ್ಮ ನಮ್ಮಾತಿಗೆ ಎದುಕೊನೋಡು ಎಂಚ ಬನ್ನಗ ರಡ್ಡು ಕೈನು ಬರ್ ಕೈ ಮಂತದ ಮಿತ್ತದೆಟ್ಟಿದ ತಾಟಿ ಪೊಟ್ಟುದು ಈ ಒಂಚಿ ಲೇಸಿಗೆ ನಮ್ಮ ಎದುಕೊನು ನಮ್ಮನ್ನ ಎದುಕೊನೋಡು ಬಂದು ಕೇಳೋದಿಲ್ಲ ಬಂದಿಲ್ಲ ಜೋರದವರು ತಾಟಿ ಪೊಟ್ಟುಡು ಬಂದು ಕೇಳೋದಿಲ್ಲ. Yes sir, thank you so much. ಮಾತೆರೆಗ್ಲ I hope ಮಾತೆರೆಗ್ಲ ತುಳು ಅರ್ಥ ಆಪುಡು ಬಂದೆ ತುಳು ಅರ್ಥ ಆಪುಡು ಮಾತೆರೆಗೆ ತುಳು ಅರ್ಥ ಆಪುಂಡು. ಏನು ದಯಕ್ಕೆ ಬನ್ನಗ ಏನು ಜಾಸ್ತಿ ಅದು ಕುಂದಾಪುರ ಕೊಂಡಲ್ಲ ನಾನು ತುಳುದೇ ಪಾತೆರುನು ಹೆಂಗೆ ಕೊಂಚ ಅಭಿಮಾನ ಎನ್ನ ಅಪ್ಪೆ ಭಾಷೆದ ಮಿತ್ತಾಗೆ. ಓಕೆ ಬಂದುಲೆ ನಮ್ಮ ತುಳುವೇರು ನಮ್ಮ ಅಪ್ಪೆ ಭಾಷೆ ತುಳು, ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಅವ್ವೇತೋ ಉಂಡು ಕಲ್ತಿನ ತಿನ್ನನಾತ್ ಕಲ್ಪನೆ ಸಿಕ್ಕುನಂಚಿತಿನ ಸಂಪ್ರದಾಯ ನಮ್ಮ ಅಂಚನೆ ಓವೆ ಒಂಜಿ ಲೇಸನ್ನು ಶುರು ಮನ್ಪೊಡ್ದು ನಮ್ಮ ದೇವರನ್ನು ಆರಾಧನೆ ಮನ್ಪೋ ಅರಿಕೆ ಮನ್ಪೋ ಅಂಚನೆ ಈ ಒಂಜಿ ಲೇಸಡು ಒವ್ವೇ ರೀತಿದ ವಿಘ್ನ ಬರದಿನಂಚ ನಿರ್ವಿಘ್ನವಾದ ಸಾಗಡು ಪನ್ಪಿನಂಚಿತಿನ ದಿಟ್ಟಡು ನಮ್ಮ ಮಾತಿರ್ಲ ವಿಘ್ನ ವಿನಾಶಕ ವಿಘ್ನ ನಿವಾರಕ ಗಣಪತಿನ ನಮ್ಮ ಅರಿಕೆ ಮನ್ಪೋಡಾಪುಡು ಬಂದುಲೆ ಮಾತಿರ್ಲ ಕುಲ್ದಿನಲ್ಪನೆ ಕೈ ಮುಗಿದು ನಟ್ಟಗ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದಾ ಅಗಜಾನನ ಪದ್ಮಾರ್ಕಂ ಗಜಾನನ ಮಹಾರ್ನಿಶಂ ಅನೇಕದಂತಂ ಭಕ್ತಾರಾಂ ಏಕದಂತಂ ಪಾಸ್ಮಹೆ. ಬದುಲೆ ದೇವರನ್ನು ಅರಿಕೆ ಮಂತೊಂದಾಂಡು ಕಣ್ಣಿಗೆ ದೋಜಂದಿನ ದೇವರನ್ನ ಅರಿಕೆ ಮಂತೊಂದಾಂಡು ನನ್ನ ಎಂಕ್ ನಿಕುಲು ಅನುಭವಕೊರಡು ಬೊಕ ಏರ್ಲತೆ ಎನ್ನ ಎದುರುಡು ಕೊಲ್ದಿನ ಸಿಕ್ನ ಪ್ರೇಕ್ಷಕ ವರ್ಗದಗುಲೆ ಎಂಕ ದೇವರಿಗೆ ಸಮಾನ ಅಂಚಾದ ನಿಕುಲು ತಾಟಿ ಬೊಟ್ಟುಂಡ ಯಾನ್ ಈ ಕಾರ್ಯಕ್ರಮ ದುಂಬಾಗ ಬತ್ತೊಂದು ಪೊಪ್ಪ ಕರೆಕ್ಟ್ ಮಾತಿರ್ಲವರ ಜೋರಾದ ತಾಟಿ ಬೊಟ್ಟೋಡು ಬಂದ ಕೇಳೋದಿಲ್ಲ. ಎಸ್ ಬದಲೆ ನಮ್ಮ ಒವ್ವೇನು ಮದತರಲ್ಲ ಹಿರಿಯಕ್ಲೆಗೆ ಮರ್ಯಾದೆ ಕೊರಡು ಗೌರವ ಕೊರ್ಪಿನನು ಏಪಲನ ಮದ ಪರಬಲ್ಲಿ ಅಂಚನೆ ನಮ್ಮ ಈ ಒಂಜಿ ಲೇಸ್ಗೆ ಉದೀಪನನು ಮನ್ಪೊಡು ಎಂಚ ಪನ್ನಗ ತುಳುವನಾಡದ ಸಂಸ್ಕೃತಿಯ ಪ್ರಕಾರ ತುಡರನು ಪೊತ್ತಾದ ಈ ಒಂಜಿ ಮದರಂಗಿದ ಲೇಸ್ಗೆ ಉದೀಪನನು ಮಂತ್ ಕೊರಡು ಪಂದ್ ಮಾತಾ ಇಲ್ಲದ ಪಿರಾಕಿದಕಲ್ದ ದೈದಿದ ವಿನಂತಿ ಮಂತೊಂದುಲೆ ಐನಾತ್ ದೈದಿದ ಮಿತ್ತರ್ಮೆಗ್ ಬದದು ಈ ಒಂಜಿ ತುಡರನು ಪೊತ್ತಾದ ಮೆಹಂದಿದ ಲೇಸ್ಗೆ ಉದೀಪನನು ಕೊರಡು ಬಂದು ಕೇನೊಂದುಲೆ. ಚಿತ್ರ ಉದೀಪನ ಮನ್ಪುನ ಚಿತ್ತಿನ ತುಡರನು ಅರ್ಲಾನಗರ ಮರ್ಯಾದೆ ಕೊರಡು ಬಂದು ಕೇಳೋದಿಲ್ಲ. ಈ ಒಂಜಿ ತುಡರು ಖಾಲಿ ಈತ ಲೇಸಿಗೆ ಮಾತ್ರ ಅಂತ ಬಂದೆ ಶ್ರೀಯುತ ದೀಪಕ್ ಮೇರ್ನ ನನ್ನ ತುಂಬಾದ ಜೀವನದ ಸಾದಿಗಳ ತುಡರ ದೀಪಾವಳಿ ಬಂದು ನಮ್ಮ ಮಾತಿರ್ಲ ದೇವರಡ ಒಂಚೆ ಮನಸ್ಸು ಅದಕ್ಕೆ ಮತ್ತೊಂದು ಇತ್ತ ನಿಕಲ ಎದುರಿಗೂ ದೀಪ ಬತ್ತ ಒಂದು ಬಂದಿಲ್ಲ ದೈದಿದ ನಿಕಲ ತಾಟಿನ ಕೊರದು ದೀಪಕ್ಕೆ ಕೂಡ ಮರ್ಯಾದೆ ಕೊರಡು ಬಂದು ಕೇಳೋದಿಲ್ಲ.